ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇನ್ನಿತ್ತ ಮಲ್ಲ ಸುದ್ದಿಲು ಗಾಡಿ ಮಗರ್ದು ಪೆಟ್ಟಾಯಿನ ಕಾರದ ಕಲ್ಲು ಮಣ್ಣು ತಿಪ್ಪಂದೆ ಪೊಲ್ಲುದು ಇಲ್ಲಡೆ ಕಡಪುಡ್ನ ಕಡಬ ಸಮುದಾಯ ಆಸ್ಪತ್ರೆ ಕೋಡಿಂಬಾಳದ ಪುರುಷೋತ್ತಮ್ ಪಂಪನರ್ನ ಕಾರು ಆಪರೇಷನ್ ಮಾಡ್ತದ 14 ಕಲ್ಲದೆತ್ತಿನ ನೆಲ್ಯಾಡಿ ಆಸ್ಪತ್ರೆದ ವೈದ್ಯರು ಕುಡ್ಲಾಡ ಹೆಚ್ಚೊಂದುಪ್ಪುನ ಫಾಸ್ಟ್ ಫುಡ್ ಬೇರದಕ್ಲಿಡ್ದು ಸಾರ್ವಜನಿಕರಿಗೆ ಸಮಸ್ಯೆ ನಿರ್ಮಲ ದಿವಂದಿನ ಬೇರೊಲಿನ ನಾಡಪತ್ತದ ದೆಪ್ಪಾವನ ಕಾರ್ಯಾಚರಣೆ ಮೇ 7 ಸುರು ಅಕ್ಷಯ್ ಶ್ರೀಧರ್ ಕುತ್ಯಾರು ಮೂಲದ ಬೊಟ್ಟು ಬ್ರಹ್ಮಲಿಂಗೇಶ್ವರ ಸನ್ನಿಧಿಡ್ ಬ್ರಹ್ಮಮಂಡಲ ಡಕ್ಕೆಬಲಿ ಸೇವೆ ಮಹಾರಾಷ್ಟ್ರಡು ಮಂತ್ರಿ ಆದುಪ್ಪುನ ಮೂಲ ಬೊಟ್ಟುದಾರು ಮುಖ್ಯಮಂತ್ರಿ ಅವಡು ಧಾರ್ಮಿಕ ಸಭೆಟ್ ಶ್ರೀ ಕಾಳಹಸ್ತ್ರೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ ಕುಡ್ಲ ಕೋಡಿಕಲ್ದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧರ್ಮ ಪರಿಪಾಲನಾ ಮಂದಿರಡು ಮೇ 8 ನಾರಾಯಣ ಗುರುಕ್ಲನ ಮೂರ್ತಿ ಪ್ರತಿಷ್ಠೆ ಕುದ್ರೋಳಿ ದೇವಸ್ಥಾನದ್ದು ಕೋಡಿಕಲ್ಗೆ ನಾರಾಯಣ ಗುರು ಮೂರ್ತಿದ ಮೆರವಣಿಗೆ ಇತ್ತ ವಾರ್ತೆದ ವಿವರ ಕಡಬ ಕೋಡಿಂಬಾಳದ ಪುರುಷೋತ್ತಮ ಪಂಪನರ್ನ ಅವಘಡ ಆದ ಪೆಟ್ಟಾಯಿನ ಕಾರ್ದ ಕಲ್ಲು ಮಣ್ಣದೆಪ್ಪಂದೆ ಕಡಬ ಸಮುದಾಯ ಆಸ್ಪತ್ರೆದಕ್ಲು ಅಂಚನೆ ಪೊಲ್ಲುದು ಅವು ಗೆಜಲ್ದು ಆಪರೇಷನ್ ಮಲ್ಪಡಾಯಿನ ಸಂಗತಿ ನಡೆತದಂಡ ನೆಲ್ಯಾಡಿದ ಆಸ್ಪತ್ರೆಡ್ ಆಪರೇಷನ್ ಮಲ್ಪನಗ 14 ಕಲ್ಲು ತಿಕ್ಕದನಂದು ಆಪರೇಷನ್ ಮಲ್ತಿನ ಡಾಕ್ಟರ್ ತೆರಿಪಾದಿರು ಅವಘಡ ಆದ ಶರೀರದೊಲೆ ಸೇರ್ದಿತ್ತಿನ ಕಲ್ಲು ಮಣ್ಣಂದೆತ್ತದ ನಿರ್ಮಲ ಮಲ್ಪಂದೆ ಅವು ಇತ್ತಿನಂಚನೆ ಪೊಲ್ಲುದು ಬಿಡ್ನ ಕಡಬ ಸರ್ಕಾರಿ ಆಸ್ಪತ್ರೆ ನಡತಿನ ಜವಾಬ್ದಾರಿದಂತಿನ ಬೇಲಿಡ್ದು ಪೊಲ್ಲಿನ ಜಾಗೆಗೆ ಜಲ್ದಿತ್ತೆ ಆಪರೇಷನ್ ಮಲ್ತದ ಕಲ್ಲು ಮಣ್ಣನ್ನು ಪಿದೈದಿಪ್ಪನಂಚ ಆತಂಡ ಸರ್ಕಾರಿ ಸಂಬಳ ತಿಂದದು ಇಂಚ ನರಮಾನ್ಯ ಪ್ರಾಣ ಸಸಾರ ಮಲ್ತಿನ ಮೊಕ್ಲನ ಮಿತ್ತ ಕ್ರಮದೆತ್ತು ನೋಡೊಂದು ಊರುದಕ್ಲು ಒತ್ತಾಯ ಮಲ್ದೆರ ಕಡಬ ಕೋಡಿಂಬಾಳ ಗ್ರಾಮ ಕಲ್ಪುರದ ಪುರುಷೋತ್ತಮ ಪಂಪನಾರ್ ಏಪ್ರಿಲ್ 25 ರಾತ್ರಿ ಬಡಿದಿನ ಒಟ್ಟುಗು ಸಂಬಂಧದಿಲ್ಲಡೆ ಪೋನಗ ಸಾದಿಡ್ ಸ್ಕೂಟಿ ಗಾಡಿ ಮಗಡ್ದು ಅರೆನ ಮೊರಂಪುಗು ಪೆಟ್ಟಾದಿತ್ತಂಡ ಅಪಗನ್ಯರನ್ನ ಊರುದಕ್ಲು ಸೇರಿದು ಕಡಬ ಸಮುದಾಯ ಆಸ್ಪತ್ರೆಗೆ ತೊಂದು ಬೈದ್ಯರ ಆಸ್ಪತ್ರೆದ ಡಾಕ್ಟರ್ ಪರೀಕ್ಷೆ ಮಲ್ತದ ಪೆಟ್ಟಾಯಿನೇಕ್ ಪೊಲಿಗೆ ಪಾಡ್ಯರ ತಿರಿಪಾದ್ಯರ ನರ್ಸಲ್ ಬೊಕ್ಕ ಬೇಲದಕ್ಲು ಸ್ಟಿಚ್ ಪಾಡ್ದು ಕಡಪುಡ್ದೇರ ಒಂಜಿ ವಾರ ಅಂಡಲ ಗುಣ ಅಪನ ತೋಜಿಜಿ ಅವು ಜೋರ ಒಂದೇ ಬತ್ತಂಡ ಅಪಗ ಪುರುಷೋತ್ತಮ್ಗ ಸಂಶಯ ಬತ್ತದ ಮೇ 4 ಡಯಾಗ್ನೋಸ್ಟಿಕ್ ಸೆಂಟರ್ಡ್ ಎಕ್ಸ್ರೇ ತೆಪ್ಪದೇರ ಅವೇನು ಡಾಕ್ಟರ್ ತೂದು ತುರ್ತು ಆಸ್ಪತ್ರೆಗೆ ಅಡ್ಮಿಟ್ ಆವಡು ಪಂತೇರ ಅಂಚಾದ ಪುರುಷೋತ್ತಮ್ ನಿಲ್ಲಿ ಆಡಿದ ಖಾಸಗಿ ಆಸ್ಪತ್ರೆ ಸೇರ್ದೇರ ಮೇ 4 ರಾತ್ರಿ ಆಪರೇಷನ್ ಮಲ್ಪನಗ ವೈದ್ಯರಿಗೆ 14 ಕಲ್ ತಿಕ್ಕದಂಡ ಕಡಬ ಸಮುದಾಯ ಆಸ್ಪತ್ರೆದಕ್ಲನ ಜವಾಬ್ದಾರಿದಂತಿನ ಬೇಲೆಡ್ದು ನನ್ನ ಒಂತ ದಿನ ಪೋತುಂಡ ಕಾರನೆ ಕಟ್ಪಡಾತೊಂದು ಪನ್ಪೇರು ಪುರುಷೋತ್ತಮರನ್ನ ಇಲ್ಲಲ್ದಕ್ಲು ಪುತ್ತೂರು ತಾಲೂಕು ಆರೋಗ್ಯಾಧಿಕಾರಿ ಡಾಕ್ಟರ್ ದೀಪಕ್ ರೈ ಈ ಬಗೆಟ್ ಪಾತಿರ್ದು ಈ ಬಗೆಟು ಊರ್ದ ವೈದ್ಯಾಧಿಕಾರಿರ್ದು ಮಾಹಿತಿ ದಿತ್ತೊಂದು ಅಗತ್ಯ ಕ್ರಮಕ್ಕಾದ ಇಲಾಖೆದ ಮಿತ್ತ ಮಟ್ಟದ ಅಧಿಕಾರಿಗಳಿಗೆ ವರದಿ ಕಡಪುಡ್ದು ಕೊರ್ಪುಣೊಂದು ಪಂತೇರ ಟೋಯಿಂಗ್ ಲಾರಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಬೊಕ್ಕ ಅಂಗಡಿಲೆಗ್ ಎಡ್ತದ ಐಡ್ದು ಬೊಕ್ಕ ಹೋಟೆಲ್ಗೆ ಪೊಗ್ಗಿನೇಡ್ದವರ ಲಾರಿ ಡ್ರೈವರ್ಗೆ ಜೋರ್ದ ಪೆಟ್ಟಾದ ಆಸ್ಪತ್ರೆ ಸೇರ್ನ ಸಂಗತಿ ಬಂಟ್ವಾಳ ತಾಲೂಕದ ಮಾಣಿ ಮೈಸೂರು ಮಾರ್ಗದ ಕೊಡಾಜಿ ಪಂಪನವಲು ನಡೆತದಂಡ ಟೋಯಿಂಗ್ ಲಾರಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಬೊಕ್ಕ ಅಂಗಡಿಲೆಗೆ ಇರ್ತದ ಎಡ್ದು ಬೊಕ್ಕ ಹೋಟೆಲ್ಗೆ ಪೊಗ್ಗಿನೇಡ್ದವರ ಲಾರಿ ಡ್ರೈವರ್ಗೆ ಜೋರ್ದ ಪೆಟ್ಟಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕದ ಮಾಣಿ ಮೈಸೂರು ರಾಜಮಾರ್ಗದ ಕೊಡಾಜೆಡ್ ನಡೆತದಂಡ ಪುತ್ತೂರುರ್ದು ಕುಡ್ಲಗು ಪೋವಂದುಪ್ಪನಗ ಡ್ರೈವರ್ನ ನಿಯಂತ್ರಣ ಕಳೆವೊಂದು ಲಾರಿ ಕೊಡಾಜೆ ಜಂಕ್ಷನ್ ನಂದಿನಿ ಪೇಡ್ದ ಅಂಗಡಿ ಬೇಕರಿ ಬಸ್ ಸ್ಟ್ಯಾಂಡ್ ಮೊಬೈಲ್ ಅಂಗಡಿಗೆ ಗುದ್ದುದು ಹೋಟೆಲ್ಗೆ ಪೊಗ್ಗುದುಂಡು ಈತ ಮಾತ ಆಯ್ನಿಡ್ದವರ ಡ್ರೈವರ್ಗೆ ಜೋರ್ದ ಪೆಟ್ಟಾತಂಡ ಅಪಗನ್ಯಾರನ್ನು ಕುಡ್ಲದ ಆಸ್ಪತ್ರೆಗೆ ಸಾಕಾದಿರ ಲಾರಿ ಸಿರ್ಸಿದವು ಆದುಂಡೊಂದು ತಿರುದು ಬೈದಂಡ ಪಗಿಲೊಂದು ಹೆಚ್ಚು ಜನ ಸೇರ್ನ ಜಾಗೆ ಆದುಂಡು ಆಂಡ ರಾತ್ರಿ 1 ಗಂಟೆಗೆ ಈ ಸಂಗತಿ ನಡೆತಿನೇಡ್ದವರ ಮಲ್ಲ ಮಟ್ಟದ ಅಪಾಯ ಆಪುನ ಒತ್ತತ್ತದಂಡ ಅಂಗಡಿಲಿಗೆ ದಿಂಜ ನಷ್ಟ ಆತಂಡ ಕುತ್ಯಾರು ಮೂಲದ ಬಿಟ್ಟು ಕುಟುಂಬದಾರು ಮಹಾರಾಷ್ಟ್ರಡು ಮಂತ್ರಿ ಆದುಲ್ಲೆರು ಆರು ಮುಖ್ಯಮಂತ್ರಿ ಆಪನಂಚ ಬ್ರಹ್ಮಲಿಂಗೇಶ್ವರ ದೇವರು ಅನುಗ್ರಹ ಮಲ್ಪಡಂದು ಆನಗುಂದಿ ಮಹಾ ಸಂಸ್ಥಾನದ ಶ್ರೀ ಕಾಳಹಸ್ತೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ ಪಂತೆರು ಕುತ್ಯಾರು ಮೂಲದ ಬುಟ್ಟುಡ್ ನಡತಿನ ಧಾರ್ಮಿಕ ಸಭೆಟ್ ಆರು ಆಶೀರ್ವಚನ ಕೊರಿಯರು
ಕಾಪು ತಾಲೂಕದ ಕುತ್ಯಾರು ಮೂಲದ ಬುಟ್ಟು ಮನೆತನದ ಧೂಮಾವತಿ ಬಂಟ ಪಂಜುರ್ಲಿ ಬೊಕ ಸಪರಿವಾರ ಧರ್ಮ ದೈವಲೆನ ಹೊಸ ಧರ್ಮ ಚಾವಡಿಡ್ ಧರ್ಮ ದೈವಲೆನ ಪ್ರತಿಷ್ಠೆ ಸಾನ್ನಿಧ್ಯ ಕಲಶಾಭಿಷೇಕದ ಲೆಕ್ಕೊಡು ಗುರುವಾರ ಧಾರ್ಮಿಕ ಸಭೆ ಅಟ್ಟಣೆ ಮಾಡ್ತದಿತ್ತೆರ. ಕುತ್ಯಾರು ಮೂಲದ ಬುಟ್ಟು ಶ್ರೀಮತಿ ಸುಂದರಿ ಜೆ ಶೆಟ್ಟಿ ಚಾವಡಿಡ್ ನಡೆದಿನ ಸಭೆಟ್ ಶ್ರೀ ಆನೆಗೊಂದಿ ಮಹಾಸಂಸ್ಥಾನದ ಶ್ರೀ ಕಾಳಹಸ್ತೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ ಬೊಕ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಬೈಂದೂರು ಶಾಸಕರ BM ಸುಕುಮಾರ ಶೆಟ್ಟಿ ಬೊಕ ಲಾಲಾಜಿ ಆರ್ಮೆಂಡರ್ ಇಂಚ ಭಿನ್ನರಿತದ ಧಾರ್ಮಿಕ ಸಭೆ ಉದಿಪನಾಂಡ. ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಕೊರೋನಾ ಸಿಕ್ ಬತ್ತದ ಅಂಚ ಆಂಡ್ ಇಂಚ ಆಂಡ್ ಪನ್ಪೆರ ಅಂಚದಾಲ ಆತಜೆ ಶ್ರೀಲಂಕಾದ ಸ್ಥಿತಿ ಉಕ್ರೇನ್ ಚೀನಾದ ಶಾಂಘೈ ಸ್ಥಿತಿ ತೋಂಡ ನಂಕ್ ಅಂಚಿನ ಸ್ಥಿತಿ ಬೈದಜೆ ಭಗವಂತೆ ನಂಕ್ ಕೊರ್ನ ಸಂಪತ್ತು ಇಸೇ ಸಾದುಂಡು ಭವಿಷ್ಯದ ಸಂಸ್ಕೃತಿನ ಜೋಕ್ಲೆಗ ಕಲ್ಪಾವುಡುಂದು ಅರ್ಪಂಡೆರ. ಯಜಮಾನಗ ಯಜಮಾಂತಿನ ನೆನೆಪಾಂಡ್ ಯಜಮಾನಗ ಯಜಮಾಂತಿಗೆ ಯಜಮಾನನ ನೆನೆಪಾಂಡ್ ಸಂಬಂಧದಾದ ಗೊತ್ತಾಂಡ್ ಜೋಕ್ಲೆಗೆ ಅಪ್ಪ ಎಂಚ ಜೋಕ್ಲೆಗೆ ಅಮ್ಮ ಎಂಚ ಉನೇನು ಮಾತ ಗೊತ್ತು ಮಲ್ತೀನಿ ದೇವರು ನಮಕ್ ಅವ ಮಾತ ಗೊತ್ತಿತ್ತೀಜಿ ಕಾಂಡಲಕ್ಕದ ಯಜಮಾನಿ ಇಲ್ಲದ ಬಿದೇ ಬೋಪೆದೆ ಬಂಜಿದ ಗುಜ್ಜಾರ ಮೇಘ ಯಜಮಾನಿ ಇಲ್ಲದ ಜೋಕುಳೇನು ಸಾಂಕಬಲ್ಲ ತದನಿಮಿತ್ತವಾದ ಜೋಕುಳನ ಬದುಕನ್ನು ನಿರ್ವಹಣೆ ಮನ್ಪೆರೆ ಯಜಮಾನನ ಸಂಪತ್ತಿ ಯಾವುದಿಂದ ಯಜಮಾನ ಬ್ಯಾಗಬಾರ್ದು ಬೇಲೆಗೆ ಬಿದ್ದಾಡಬಲ್ಲ ಉನೇಕ ಬ್ರೇಕ್ ಮಾಡಿ ನೀರಿಗೆ ಎಂದ ದೇವೇರು ಯಾವ ನಿಖಲ್ ಬೆಂದಿನ ಏನನ್ನೊಂತೆ ಕರೆಕ್ಟ್ ಇಲ್ಲದ ಉಲಾಯ್ ಕುಲ್ದು ತೂಲೆ ನಿಖಲ್ ಅಂತಾರೆ ಏನು ವರತೇರೇನು ಕೆಲವೇರು ಪಣ್ಪೇರು ಕೊರೋನಾ ಬರ್ತದೆ ಅಂಚಾಣಿ ಇಂಚ ದಾಲಾತಿಜಿ ಕೊರೋನಾ ಬರ್ತದೆ. ಕಾಳಹಸ್ತೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಕುತ್ಯಾರು ಮೂಲದ ಬೊಟ್ಟು ಕುಟುಂಬದವರಿ ಸದಸ್ಯರು ಮಹಾರಾಷ್ಟ್ರದ ಸರ್ಕಾರಡು ಮಂತ್ರಿ ಆದುಲ್ಲೆರು ಆರು ಮುಖ್ಯಮಂತ್ರಿ ಆಪನಂಚ ಬ್ರಹ್ಮಲಿಂಗೇಶ್ವರ ದೇವರು ಅನುಗ್ರಹ ಮಲ್ಪಡಂದು ಎಡ್ಡೆಪು ಬೈಕೇರು. ಪ್ಲಾಸ್ಟಿಕ್ಕಿನ ಹೂ ನೋಡಲಿಕ್ಕೆ ತುಂಬ ಚೆನ್ನಾಗಿರ್ತದೆ, ವರ್ಷ ಇಟ್ಟರು ಏನು ಹಾಳಾಗೋದಿಲ್ಲ, ಅದು ಬಾಡೋದಿಲ್ಲ, ಹಾಗೆ ಇರ್ತದೆ. ಆದರೂ ಕೂಡ ಅದು ಪ್ಲಾಸ್ಟಿಕ್ಕಿನ ಹೂ, ನೈಜ ಹೂವಿನ ಹಾಗೆ ಅದಕ್ಕೆ ನೈಜ ಪರಿಮಳವಿಲ್ಲ, ಮಕರಂದವಿಲ್ಲ, ಅಲ್ಲಿ ದುಂಬಿಯೂ ಕೂಡ ಬರೋದಿಲ್ಲ. ನೋಡಲಿಕ್ಕೆ ಚೆನ್ನಾಗಿದ್ದರೂ ಕೂಡ ಅಲ್ಲಿ ಪರಿಮಳವಿಲ್ಲ, ದುಂಬಿಯೂ ಕೂಡ ಬರೋದಿಲ್ಲ. ಹಾಗೆ ಶ್ರದ್ಧೆ ಭಕ್ತಿ ಇಲ್ಲದೆ ನಾವೇನನ್ನು ಮಾಡಿದರೂ ಕೂಡ ಭಗವಂತನ ಸಾನ್ನಿಧ್ಯ ಆ ಕಾರ್ಯಕ್ರಮದಲ್ಲಿ ಇರಲಿಕ್ಕೆ ಸಾಧ್ಯವಿಲ್ಲ. ಹಾಗಾಗಿ ನಮಗೆ ಬೇಕಾಗಿರ್ತಕ್ಕಂಥದ್ದು ಅತ್ಯಂತ ಶ್ರದ್ಧೆ. BM ಸುಕುಮಾರ ಶೆಟ್ಟಿ ಪಾತಿರ್ದು ಕಲ್ಚಿಗದ ಕಷ್ಟಲೇನ ಭಗವಂತೆ ಪರಿಹಾರ ಮಲ್ಪೇರು ಮುಲ್ಪದ ಬ್ರಹ್ಮಲಿಂಗೇಶ್ವರಿ ಬೊಕ್ಕ ಎಂಕ್ಲೆನ ಮಾರಣ ಕಟ್ಟದ ದೇವೇರು ಸರ್ವರೆಗ್ಲ ಎಡ್ಡೆ ಮಲ್ಪಡಂದು ಎಡ್ಡೆಪು ಬೈಕೇರು. ಈ ಕಲಿಯುಗದಲ್ಲಿ ಬರುವ ಸಂಕಷ್ಟಗಳಿಗೆ ಪರಮಾತ್ಮನು ಒಳ್ಳೆಯ ಸುಗಮವಾದ ದಾರಿಯನ್ನು ತೋರಿಸ್ತಾನೆ ಎನ್ನುವುದು ನಮ್ಮ ಹಿರಿಯವರು ಮಾಡಿಕೊಂಡು ನಂಬಿಕೊಂಡುವಂಥ ಒಂದು ವ್ಯವಸ್ಥೆ. ಅದೇ ರೀತಿ ಇಲ್ಲಿ ಈ ಕಾರ್ಯಕ್ರಮ ಕೊಳತೂರು ವಿಶ್ವನಾಥ್ ಶೆಟ್ಟಿ ಅವರು ಮಾಡುವಂಥ ಈ ಕಾರ್ಯಕ್ರಮ ಯಶಸ್ಸಾಗಲಿ, ನಿಮ್ಮ ಜೀವನ ಯಶಸ್ಸಾಗಲಿ, ನಿಮ್ಮ ಕುಟುಂಬಕ್ಕೆ ಮುಂದೆ ಉತ್ತರೋತ್ತರ ಅಭಿವೃದ್ಧಿ ಅನುಗ್ರಹವನ್ನು ಆಗಲಿ ಅಂತ ನನ್ನ ಆದಿಪರಾಶಕ್ತಿ ಮೂಕಾಂಬಿಕೆಯಲ್ಲಿ ನಿಮಗೆಲ್ಲರಿಗೂ ಯಶಸ್ಸನ್ನು ಕೋರುವಂತೆ ಪ್ರಾರ್ಥನೆ ಮಾಡ್ತೇನೆ. ಬರವು ಕಲ್ಪನ ಬಿಡ್ಸಿರು ಜೋಕ್ಲೆಗೆ ಈ ಪೊಟ್ಟಡು ಪಣಂ ಸಹಾಯ ಪಟ್ಟಿಯರ. ದೈವಾರಾಧಕರು ಮಹೇಶ್ ಪೂಜಾರಿ ಬೊಕ್ಕ ಶಿಲ್ಪಿ ಪ್ರಭಾಕರ ಆಚಾರ್ಯರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರ. ಕುತ್ಯಾರು ಮೂಲದ ಬಟ್ಟು ಯಜಮಾನರು ಜಯರಾಮ ಶೆಟ್ಟಿ ಬೊಕ್ಕಾರನ ಬಿಡದಿಗೆ ಈ ಪೊಟ್ಟುಡು ತಮ್ಮನದ ಮರ್ಯಾದೆ ಮಲ್ತೆರ. ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರ ಡಾಕ್ಟರ್ ಎಂ ಮೋಹನ ಆಳ್ವ, ಸಾಯಿರಾದ ಸಂಸ್ಥೆದ ಮನೋಹರ ಶೆಟ್ಟಿ, ವಿಶ್ವನಾಥ ಜೆ ಶೆಟ್ಟಿ, ಪ್ರಭಾಕರ ಶೆಟ್ಟಿ, ಉದಯ ಶೆಟ್ಟಿ, ಪ್ರದೀಪ್ ಶೆಟ್ಟಿ, ನವೀನ್ ಶೆಟ್ಟಿ, ಕಿರಣ್ ಶೆಟ್ಟಿ, ಅರುಣ್ ಶೆಟ್ಟಿ, ಈಶೇಂದ್ರ ಶೆಟ್ಟಿ ಪಾಲ್ಗೊಂಡಿರು. ಕುಡ್ಲಡ್ ಫಾಸ್ಟ್ ಫುಡ್ ಬೇರದಕ್ಲು ಹೆಚ್ಚೊಂದಿತ್ತದ ಸಾರ್ವಜನಿಕರಿಗೆ ಸಮಸ್ಯೆ ಅಪನ ಬಗೆಟ್ ಪಾಕ ದೂರು ಬೈದಂಡ ನಿರ್ಮಲ ಕಾತುನಂದೆ ಬೇರ ಮಲ್ಪನಗ್ಲೆನ ಗುಡ್ತ ಮಲ್ತದ ಮೇ 7 ದೆಪ್ಪಾವನ ಕಾರ್ಯಾಚರಣೆ ನಡಪಾವಂದು ಕುಡ್ಲ ಮಹಾನಗರ ಪಾಲಿಕೆದ ಕಮಿಷನರ್ ಅಕ್ಷಯ ಶ್ರೀಧರ್ ಪಂತೆರ್. ಫಾಸ್ಟ್ ಫುಡ್ ಬೇರದಕ್ಲಿಡ್ದು ಅವಂದುಪ್ಪುನ ಸಮಸ್ಯೆನ ಬಗೆಟ್ ಗುರುವಾರ ಕುಡ್ಲ ಮಹಾನಗರ ಪಾಲಿಕೆದ ಕಮಿಷನರ್ ಅಕ್ಷಯ ಶ್ರೀಧರ್ ಪಾತಿರ್ದು ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಅನಧಿಕೃತ ಫಾಸ್ಟ್ ಫುಡ್ ಬೇರದಕ್ಲು ದಿನೋಡ್ ದಿನ ಹೆಚ್ಚೊಂದಿತ್ತದ ಸಾರ್ವಜನಿಕರಿಗೆ ಸಮಸ್ಯೆ ಅವಂದುಪ್ಪುನ ಬಗೆಟ್ ಪಾಕ ದೂರು ಬೈತಂಡು ನಿರ್ಮಲ ಕಾತುನಂದೆ ಬೇರ ಮಲ್ಪನಕ್ಲೆನ ಗುಡ್ತ ಮಲ್ತದ ದೆಪ್ಪಾವನ ಕಾರ್ಯಾಚರಣೆ ಮೇ 7 ಸುರು ಮಲ್ಪರ ನಿರ್ಧಾರ ಮಲ್ದಣಂದು ಪಂಡೆರ.
ಫಾಸ್ಟ್ ಫುಡ್ ಗಾಡಿಲೆನ ಬೇರದಕ್ಲು ಗ್ಯಾಸ್ ಸಿಲಿಂಡರ್ ಗಳಸದು ಜಾಗಡೆ ತೆನಸ್ ತಯಾರು ಮಲ್ಪನೆಡ್ದವರ ಸಾರ್ವಜನಿಕರನ ಆರೋಗ್ಯದ ಮಿತ್ ಹಾಳು ಪರಿಣಾಮ ಬೀರ್ನ ಸಾಧ್ಯತೆ ಉಂಡು ಇಂಚಿನ ಬೇರದಕ್ಲು ಮಾರ್ಗದ ಬರಿಟ್ ನಿರ್ಮಲ ಕಾತುನಂದೆ ಸರಿಯಾದ ತ್ಯಾಜ್ಯ ಇಲವ್ಯಾರಿ ಮಲ್ಪಂದೆ ಸಾರ್ವಜನಿಕರನ ಆರೋಗ್ಯ ಹಾಳವೊಂದುಂಡು ಅಂಚಾದ ನಿರ್ಮಲ ಕಾತುನಂದೆ ಬೇರೆ ಮಲ್ಪನಕ್ಲೆನು ಗುರ್ತ ಮಲ್ತದ ದಿಪ್ಪವನ ಕಾರ್ಯಾಚರಣೆ ನಡಪಾವಂದು ಪಾಲಿಕೆದ ಕಮಿಷನರ್ ಅಕ್ಷಯ ಶ್ರೀಧರ್ ಜಾಗ್ರತೆ ಬಂತಿರು. ಕುಡ್ಲದ ಕೋಡಿಕಲ್ ಗುರುನಗರದ ಬ್ರಹ್ಮಶ್ರೀ ನಾರಾಯಣಗುರು ಧರ್ಮ ಪರಿಪಾಲನಾ ಮಂದಿರೋಡು ಐತಾರ ಕಾಂಡೆ ನಾರಾಯಣ ಗುರುಕ್ಲೆನ ಮೂರ್ತಿ ಪ್ರತಿಷ್ಠೆ ಬಕ ಸಜ್ಜಾಯಿನ ಗುರುಮಂದಿರ ಬಕ ಸಮುದಾಯ ಭವನ ಉದಿಪನಾಯರಂಡು ಆಲೆಕ್ಕೊಡು ಗುರುವಾರ ಕುದ್ರೋಳಿ ದೇವಸ್ಥಾನದ್ದು ಮಂದಿರಗು ನಾರಾಯಣ ಗುರುಕ್ಲೆನ ಮೂರ್ತಿದ ಮೆರವಣಿಗೆ ನಡಪಾಯರು. ಕುಡ್ಲ ಕೋಡಿಕಲ್ ಗುರುನಗರದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧರ್ಮ ಪರಿಪಾಲನಾ ಮಂದಿರ ಸಜ್ಜಾದಿತ್ತದ ಗುರುಮಂದಿರ ಬಕ ಸಮುದಾಯ ಭವನದ ಉದಿಪನ ಬಕ ನಾರಾಯಣ ಗುರುಕ್ಲೆನ ಮೂರ್ತಿ ಪ್ರತಿಷ್ಠೆ ಶನಿವಾರ ಬಕ ಐತಾರ ನಡಪುಂಡು ಆಲೆಕ್ಕಡು ಗುರುವಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ್ದು ಕೋಡಿಕಲ್ದ ಶ್ರೀ ನಾರಾಯಣ ಗುರು ಧರ್ಮ ಪರಿಪಾಲನಾ ಮಂದಿರಗೂ ಗುರುಕ್ಲೆನ ಶಿಲಾಮೂರ್ತಿದ ಮೆರವಣಿಗೆ ನಡೆತಂಡು ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಕೋಶಾಧಿಕಾರಿ ಆರ್. ಪದ್ಮರಾಜ್, ಬೊಕ್ಕ ಸಮಿತಿಲಿನ ಸದಸ್ಯರು ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಶ್ರೀನಾರಾಯಣ ಗುರು ಧರ್ಮ ಪರಿಪಾಲನಾ ಮಂದಿರದ ಗುರುಕಾರ್ಯರು ಬೊಕ್ಕ ಬಾಕಿದ ಪದಾಧಿಕಾರಿಗಳು ಸದಸ್ಯರು ಎಸ್ಎನ್ಡಿಪಿ ಪೊಂಜೋಲಿನ ಸಂಘದಕ್ಲು ಗುರು ಮಂದಿರ ಬೊಕ್ಕ ಸಮುದಾಯ ಭವನ ನವೀಕರಣ ಸಮಿತಿದಕ್ಲು ಮೆರವಣಿಗೆ ಪಾಲ್ಗೊಂಡಿರು. ಕುದ್ರೋಳಿ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಲಕ್ಷ್ಮಣ ಶಾಂತಿ ಇತ್ತದ ಕೇರಳದ ವರ್ಕಳ ಶಿವಗಿರಿ ಕ್ಷೇತ್ರದ ಮನೋಜ್ ತಂತ್ರಿ ದುಂಬಾಲ್ಟಿಡ್ ಧಾರ್ಮಿಕ ಕಾರ್ಯಾಲಯ ನಡಪಾಯರೆ ಅಟ್ಟಣೆ ಮಲ್ತಿದ್ದಾರೆ. ಮೇ ಎನ್ಮೆ ಕೈತಾರ ಕಾಂಡ ಒರಂಬ 20 ನಾರಾಯಣ ಗುರುಕ್ಲೆನ ಮೂರ್ತಿ ಪ್ರತಿಷ್ಠೆ 11 ಗಂಟೆಗೆ ಮಂದಿರದ ಗುರಿ ಕಾರ್ಯರು ಪುರುಷೋತ್ತಮ ಪೂಜಾರಿ ಗುರುಕಾರ್ಮೇಡ್ ಕೇಂದ್ರದ ದುಂಬುದ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿ ಇರುತ್ತದೆ ಸಭಾಲೇಸ್ ಒರ್ಮೇಕ್ ಸೋಮವಾರ ಕಾಂಡಿಡ್ದು ಅಂಗಾರೆ ಕಾಂಡಿಮುಟ್ಟ ಎಕ್ಕ ಭಜನೆ ನಡಪರುಂಡು. ಇದರ ನವೀಕರಣಗೊಳಿಸಿದಂಥ ನೂತನ ಗುರುಮಂದಿರದ ಹಾಗೂ ಸಮುದಾಯ ಭವನ ಹಾಗೂ ಮಹಿಳೆಯರಿಂದ ರಂಗಸ್ಥಳೊಟ್ಟು ಕಾರ್ಪುಲಿದು ಇಲ್ಲಡು ಮರ್ದು ಮಲ್ತೊಂದುಪ್ಪುನ ಆಟದ ಕಲಾವಿದರು ಜಯಾನಂದ ಸಂಪಾಜೆ ಮೇರೆಗೆ ಅಳಿಕೆ ಯಕ್ಷನಿಧಿ ಕೊಡ್ದು ಮರ್ಯಾದೆ ಮಲ್ತಿದ್ದಾರೆ. ಸುಳ್ಳಿಯ ಕೋಡಿಡ್ ನಡೆತಿನ ಕಾರ್ಯಕ್ರಮಟ್ಟು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ, ಉಮೇಶ್ ಶೆಟ್ಟಿ ಉಬರಡ್ಕ ಪಾಲ್ಗೊಂಡಿರು. ಬೆಂಗಳೂರದ ಅಳಿಕೆ ರಾಮಯ್ಯ ರೈ ಸ್ಮಾರಕ ಟ್ರಸ್ಟ್ದ ನೆಲೆಟ್ಟು ಹುಷಾರಿ ಚಂದ ಉಪ್ಪನ ಆಟದ ಕಲಾವಿದರು ಜಯಾನಂದ ಸಂಪಾಜೆ ಬುಕಾರಿನ ಬುಡಿದಿ ವಿಜಯ ಮಕ್ಳಿಗೆ ಸುಳ್ಯ ಕೊಡಿದ ಅಕ್ಲಿನ ಇಲ್ಲಡು ಅಳಿಕೆ ಯಕ್ಷನಿಧಿ ಕೊಡ್ದು ತಮ್ಮನದ ಮರ್ಯಾದೆ ಮಲ್ತೆರು. ಯಕ್ಷಗಾನ ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಮಲ್ಲಪಿನರಾದ ಪಾಲ್ದಿತ್ತೊಂದು ಎಡ್ಡೆಪ್ಪಬೇಕಿಯರು. ಎಲ್ಲ ವಿಚಿತ್ರವೇ ವಿಶಿಷ್ಟವೇ ಇಲ್ಲಿದ್ದು. ಮಾಲಿಂಗಣ್ಣನ ವೇಷ ಆಗಲಿ, ಜಬ್ಬರನ ಅರ್ಥಗಾರಿಕೆ ಆಗಲಿ, ಅದೇ ಸಾಲಿನಲ್ಲಿ ಸಂಪಾಜೆಗೆ ಸೇರುವಂತದ್ದು ಜಯಾನಂದನ ವೇಷ, ಅರ್ಥಗಾರಿಕೆ, ವ್ಯಕ್ತಿತ್ವ ಮೂರು ಕೂಡ. ನಾನು ದೂರದಿಂದ ಅಭಿಮಾನಿ, ಬಹಳ ನಿಕಟವರ್ತಿಗಳಲ್ಲ. ನಾವು ಚೌಕಿಗೆ ಹೋದ್ರೆ ಮಾತಾಡ್ತೇವೆ. ಅವರ ಒಂದು ಗುಣವನ್ನು ಒಂದು ಕಡೆ ನಾನು ನೋಡಿದೆ, ಅವರಿಗೆ ನೆನಪುಂಟ ಇಲ್ಲೋ ಗೊತ್ತಿಲ್ಲ. ವೇಷ ಕಟ್ಟಿ ಹೊರಡಿ ಮೀಸೆ ಕಟ್ಟಿ ಆಗಿದೆ ಕಾಣ್ತದೆ. ಎಂಥದೊಂದು ಪಾಯಿಂಟ್ ಬೇಕಿತ್ತು ಅವರಿಗೆ. ಅದನ್ನು ನಾನು ಅಲ್ಲಿ ಕೇಳಿ ಪಡ್ಕೊಂಡಿದ್ದೆ. ಅದು ಕೇಳಿದ್ರೆ ಏನು ಆಗುದಿಲ್ಲ, ಅಲ್ಲಿ ಸಭೆಗೆ ಅದು ಗೊತ್ತಾಗುದು ಇಲ್ಲ. ಆದ್ರೆ ಆದಷ್ಟು ಒಳ್ಳೇದಾಗಬೇಕು ಎಂಬ ಒಂದು ಕಲ್ಪನೆ. ಮತ್ತೆ ನಮ್ಮಂತವರೆಲ್ಲ ಇದ್ರೆ ಎಚ್ಚರದಿಂದ ವೇಷ, ನೀವೆಲ್ಲ ಬಂದಿರಾ ಅಂತ ಕೇಳಿ ಬಿಟ್ಟರು. ಅಂದ್ರೆ ಕಲಾ ರಸಿಕರ ಬಗ್ಗೆ ಇರುವ ಒಂದು ಗೌರವ.
ಆಟದ ಹಿರಿಯ ಕಲಾವಿದರು ಉಬರಡ್ಕ ಉಮೇಶ್ ಶೆಟ್ಟಿ ಜಯಾನಂದ ಸಂಪಾಜೆ ಮೆರನ ಬಗೆಟ್ ಮೆಚ್ಚುಗೆದ ಭಾಷಣ ಮಲ್ತೆರ್. ಅಳಿಕೆ ಯಕ್ಷ ಸಾಯನಿಧಿದ ತೊನ್ನ ಜಯಾನಂದ ಸಂಪಾಜೆ ಪಾತಿರ್ದು ಸರ್ವೆರೆಗ್ಲ ಸೊಲ್ಮೆ ಸಂದಾಯರ್. ಕೊರೋನಾದ ಸಮಯದಲ್ಲಿ ಸಂಕಷ್ಟ ಪರಿಸ್ಥಿತಿಯಲ್ಲಿರುವಾಗ ಸಹಾಯವನ್ನು ಮಾಡ್ತೇನೆ ಅಂತ ಹೇಳಿದ್ರು ನಾನು ಸಹಾಯವನ್ನು ಪಡೆಯದೇ ಇರುವನು. ಯಾಕೆಂತ ಹೇಳಿದ್ರೆ ದೇಹದಲ್ಲಿ ಶಕ್ತಿ ಇದೆ, ದುಡಿಲಿಕ್ಕೆ ತ್ರಾಣ ಇರುವಾಗ ಮತ್ತೊಬ್ಬರ ಹತ್ರ ದೇಹಿ ಅಂತ ಹೇಳ್ಬೇಕಾದ ಅವಶ್ಯಕತೆ. ಆದ್ರೆ ಈಗ ಪರಿಸ್ಥಿತಿ ನನ್ನದು ಹೇಗೆ ಆಗಿದೆ ಅಂತ ಹೇಳಿದ್ರೆ ನಾನು ಮತ್ತೊಮ್ಮೆ ರಂಗವನ್ನು ಪ್ರವೇಶಿಸುವಲ್ಲಿಯವರೆಗೆ ಜೀವನ ಕಷ್ಟ ಸಾಧ್ಯ ಅಂತ ಹೇಳುವಂಥದ್ದು. ತುಂಬಾ ನಿಮ್ಮ ಈ ಅಳಿಕೆಯವರ ಹೆಸರಿನಲ್ಲಿ ಕೊಟ್ಟಂತಹ ಆ ಧನ ಸಹಾಯ ಅದು ನನಗೆ ಸಂಪೂರ್ಣವಾದಂತಹ ಸಹಕಾರವನ್ನು ನೀಡುತ್ತದೆ. ಇದು ನನಗೊಂದು ಆಧಾರ ಸ್ತಂಭವಾಗಿ ಕಿಂಚಿತ್ತು ಅದು ಒಂದೊಂದೇ ಇಟ್ಟಿಗೆಯನ್ನು ಕಟ್ಟಿಯಾಗುವಾಗಲೇ ಮನೆಯಾಗುವುದು. ಅಳಿಕೆ ರಾಮಯ್ಯ ರೈಕ್ಲ ಮಗೆ ಬೊಕ್ಕ ಅಳಿಕೆ ಸ್ಮಾರಕ ಟ್ರಸ್ಟ್ ಸಂಚಾಲಕರು ಅಳಿಕೆ ದುರ್ಗಪ್ರಸಾದ ರೈ, ಕೆ ಲಕ್ಷ್ಮೀನಾರಾಯಣ ರೈ ಹರೇಕಳ, ಟ್ರಸ್ಟ್ ನಿರ್ದೇಶಕರು ಮಹಾಬಲ ರೈ ಸಂಪಾಜೆ, ಗ್ರಾಮ ಪಂಚಾಯತ್ ದುಂಬುದ ಗುರ್ಕಾರ್ಯರು ಕೆಆರ್ ಜಗದೀಶ್ ರೈ, ಕೇಶವ ಬಂಗ್ಲೆಗುಡ್ಡೆ, ಹೇಮಂತ್ ಸಂಪಾಜೆ, ಟ್ರಸ್ಟ್ ಸಲಹೆಗಾರರು ಯಕ್ಷಗಾನ ಅಕಾಡೆಮಿದ ದುಂಬುದ ಸದಸ್ಯರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ, ಯಶೋಧ ಶೇಷಪ್ಪ, ಜೋಕುಲು ನೈಋತ್ಯ ಬ್ರಾಹ್ಮರಿ ಜ್ಞಾನವಿ ಜಶ್ಮಿತಾ ಪಾಲ್ಗೊಂಡರು. ಕಾಪು ತಾಲೂಕು ಕುತ್ಯಾರು ಮೂಲದ ಬಿಟ್ಟು ಶ್ರೀ ಬ್ರಹ್ಮಲಿಂಗೇಶ್ವರ ಸನ್ನಿಧಿಡ್ 2 ವರ್ಷಗಳ ನಡಪುನ ಬ್ರಹ್ಮ ಮಂಡಲ ಡಕ್ಕೆ ಬಲಿ ಸೇವೆ ಗುರುವಾರ ನಡೆತಂಡು. ನಾಗದರ್ಶನದ ನಾಗಾನಂದ ಕಕ್ಕುಂಜೆ ವಾಸುದೇವ ಆಚಾರ್ಯರಿಂದ ನಡಪಾದ ಕುರಿಯರು. ಕಾಪು ತಾಲೂಕು ಕುತ್ಯಾರು ಮೂಲದ ಬಿಟ್ಟು ಮನೆತನದ ಧೂಮಾವತಿ ಬಂಟ ಪಂಜುರ್ಲಿ ಬೊಕ್ಕ ಸ್ವಪರಿವಾರ ಧರ್ಮದೈವಲನ ಹೊಸ ಧರ್ಮ ಚಾವಡಿಡ ಧರ್ಮದೈವಲನ ಪ್ರತಿಷ್ಠೆ ಸಾನ್ನಿಧ್ಯ ಕಲಶಾಭಿಷೇಕದ ಲೆಕ್ಕಡು ಮೂಲದ ಬಿಟ್ಟು ಶ್ರೀ ಬ್ರಹ್ಮಲಿಂಗೇಶ್ವರ ಸನ್ನಿಧಿಡು ಗುರುವಾರ ರಾತ್ರಿ 2 ವರ್ಷಗಳ ನಡಪಾವನ ಬ್ರಹ್ಮಮಂಡಲದ ಡಕ್ಕೆ ಬಲಿ ಉಚ್ಚಯ ಟಣೆಮಲ್ದಿತ್ತೇರ. ಬ್ರಹ್ಮಸ್ಥಾನುಡು ಕಳತೂರು ಕೇಶವ ತಂತ್ರಿಲೆನ ಪೌರಾಹಿತ್ಯುಡು ಧಾರ್ಮಿಕ ವಿಧಿ ವಿಧಾನಲೆನ ನಡಪಾಯಿರು. ನಾಗದರ್ಶನದಾರ ನಾಗಾನಂದ ಕುಕ್ಕುಂಜೆ ವಾಸುದೇವ ಆಚಾರ್ಯರು ಸಂಪ್ರೀತ್ ಆಚಾರ್ಯರು ಇದ್ದದು ಕೃಷ್ಣ ಪ್ರಸಾದ ವೈದ್ಯ ಬಾಲಕೃಷ್ಣ ವೈದ್ಯ ಬೊಕ್ಕ ನಟರಾಜ ವೈದ್ಯ ಮೊಕ್ಲನ ಒಟ್ಟು ಸಿರಿಗೇಡು ಬ್ರಹ್ಮ ಮಂಡಲ ಡಕ್ಕೆ ಬಲಿ ಸೇವೆ ನಡೆತಂಡು. ಕುತ್ಯಾರು ಮೂಲದ ಬಿಟ್ಟು ಯಜಮಾನರು ಜಯರಾಮ ಶೆಟ್ಟಿ ಬೊಕ್ಕ ಸಂಸಾರದಕ್ಲು ಕುಟುಂಬದಕ್ಲು ಊರು ಪರ ಊರ್ಲೆನ ಭಕ್ತಿಯರು ಪಾಲ್ದಿತೊಂದು ಡಕ್ಕೆ ಬಲಿ ಉಚ್ಚೆಯದು ಶ್ರೀ ಬ್ರಹ್ಮಲಿಂಗೇಶ್ವರನ ಇಂಬು ನಟ್ಟುಂಡರು.
ಬಜಪೆದ ಕುಡ್ಲ ಅಂತಾರಾಷ್ಟ್ರೀಯ ವಿಮಾನವಂತನ ತಾನೊಡು ಗುರುವಾರ ಕಸ್ಟಮ್ಸ್ ದಕ್ಲು ಅಕ್ರಮ ಬಂಗಾರ ಸಾಗವನ ರಡ್ಡು ಕೇಸನ್ನು ಪತ್ತದೇರ ರಡ್ಡು ಕೇಸಡು ಒಟ್ಟು 43,59,60,000 ರೂಪಾಯಿ ಬೆಲೆತ ಬಂಗಾರನ ಸ್ವಾಧೀನಗುದೆ ತೊಂದೇರು. ಬಜಪೆದ ಅಂತಾರಾಷ್ಟ್ರೀಯ ವಿಮಾನವಂತನ ತಾನೋಡು ಕಸ್ಟಮ್ಸ್ ಅಧಿಕಾರಿಗಳಿಗೆ ಅಕ್ರಮ ಬಂಗಾರ ಸಾಗವನೆಯನ್ನು ಪತ್ತುನವೇ ಕೆಲಸ ಅದು ಪೋತುಂಡು. ದಿನನಿತ್ಯ ಅಕ್ರಮ ಬಂಗಾರ ಸಾಗವನವಿ ಸುದ್ದಿ. ಗುರುವಾರ ಕಸ್ಟಮ್ಸ್ ಅಧಿಕಾರಿಗಳು 43,59,000 ರೂಪಾಯಿ ಬೆಲೆತ ಬಂಗಾರನ್ನು ಸ್ವಾಧೀನಗುದೆ ತೊಂದಿರು. ದುಬೈಡ್ದು ಬತ್ತಿನ ಓರಿಯನ್ನು ತಣಿಕೆ ಮಲ್ಪನಾಗ ಮೂಜಿ ತಿತ್ತಿದ ವಸ್ತು ರೂಪಡು ಬೊಕ್ಕ ಆಯತಾಕಾರದ ವಸ್ತದ ಉಲೈ ಬಂಗಾರನ ಪೇಸ್ಟ್ ರೂಪಡು ದೀದಿತ್ತಿನವು ನಾಡ್ದು ಬತ್ತದೇರು. 24 ಕ್ಯಾರೆಟ್ ಶುದ್ಧ 37,59,800 ರೂಪಾಯಿ ಬೆಲೆತ ಬಂಗಾರ ಸ್ವಾಧೀನಗುದೆ ತೊಂದಿರು. ಕುಡೊಂಜಿ ಕೇಸಡ್ 6,181 ರೂಪಾಯಿ ಬೆಲೆತ 114 ಗ್ರಾಂ ಬಂಗಾರ ಸ್ವಾಧೀನ ಮಲ್ತೊಂದಿರು. ಈ ಬಂಗಾರನ 4 ತುಂಡು ಮಲ್ತದ ನೆಸ್ಲೆ ಡೈರಿ ಕ್ರೀಮ್ ಟಿನ್ನದ ಅಡಿಟ್ ಅಂಟಾದ ದೀದ್ ಸಾಗವೊಂದಿತ್ತನಂದು ತಿರಿದು ಬೈದನು. ಮಿತ್ತನಡ್ಕ ಜಾತ್ರೆಂದೇ ಭಾರಿ ಪುದರ್ಪೋಯಿನ ಬಂಟ್ವಾಳ ತಾಲೂಕು ಕರೋಪಾಡಿ ಗ್ರಾಮದ ಮಿತ್ತನಡ್ಕ ಮಲ್ಲರಾಯ ದೈವಸ್ಥಾನಡು ವರ್ಷಾದಿ ಜಾತ್ರೆ ನಡೆತಂಡು. ಊರು ಪರ ಊರ್ಲೆನ ದೈವ ಭಕ್ತಿರ ಜಾತ್ರೆಡು ಪಾಲ್ದೊಂಡಿರು. ಭೂತಾರಾಧನದ ಪೊರ್ಲು ತೋಡುಂದಾಂಡ ಇತ್ತೆ ತುಳುನಾಡದ ಮೂಲೆ ಮೂಲೆ ತಿರ್ಗುಡು. ಸಾರ ತೊಂಜಿ ದೈವಲು ಕೂಡ ಆತೆ ದೈವಲು ಐತ ಬಗೆ ಬಗೆ ತರೋಪಲಿನ ಮಾತ ಕೋಲ ನೇಮ ನೆರೆಡು ತೋಲಿ. ಕುಟುಂಬದ ದೈವ ಆದ್ಲ ಗ್ರಾಮದ ದೈವಲ ಆದುಪ್ಪನ ರಾಜನ್ ದೈವ ಮಲರಾಯನ ಆರಾಧನೆ ತುಳುನಾಡೊರ್ಮೆಲ ನಡತೊಂದುಂಡು. ಮಿತ್ತ ನಡ್ಕ ಜಾತ್ರೆಂದಿ ಪುದರ್ಪುಯಿನ ಬಂಟ್ವಾಳ ಕರೋಪಾಡಿ ಗ್ರಾಮ ಮಿತ್ತ ನಡ್ಕದ ಮಲರಾಯ ದೈವಸ್ಥಾನಡು ವರ್ಷಾದ ಜಾತ್ರೆ ಸೋಮವಾರ ಶುರುವಾದ ಶುಕ್ರವಾರ ಮುಟ್ಟ ನಡತೊಂದುಂಡು. ಊರು ಪರ ಊರ್ಲೆ ದೈವ ಭಕ್ತಿರ ಮಿತ್ತ ನಡ್ಕ ಮಲರಾಯ ದೈವಸ್ಥಾನದ ಆಡಳಿತ ಮಂಡಲದಕ್ಕಲು ಮಲರಾಯ ದೈವನ ನೇಮತುದ್ದು ಭೂಲ್ಯ ಪ್ರಸಾದ ತೆತ್ತೊಂಡಿರು. ಕಾಪು ತಾಲೂಕು ಕುತ್ಯಾರ್ ಮೂಲದ ಬಿಟ್ಟು ಧರ್ಮ ಚಾವಡಿ ಪೆರಪ ಪ್ರತಿಷ್ಠೆ ಸಾನ್ನಿಧ್ಯ ಕಲಶಾಭಿಷೇಕ ನಡ್ತೊಂದಿತ್ತದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಮಲ್ದೇರ. ಗುರುವಾರ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯಡು ಶಾಂಭವಿ ವಿಜಯ ಆಟ ನಡೆತಂಡು. ಕಾಪು ತಾಲೂಕದ ಕುತ್ಯಾರು ಮೂಲದ ಬಿಟ್ಟು ಮನೆತನದ ಧೂಮಾವತಿ ಬಂಟ ಪಂಜುರ್ಲಿ ಬಗ ಸ್ವಪರಿವಾರ ಧರ್ಮದೈವಲೆನ ಹೊಸ ಧರ್ಮ ಚಾವಡಿದ ಧರ್ಮದೈವಲೆನ ಪೆರಪ ಪ್ರತಿಷ್ಠೆ ಸಾನ್ನಿಧ್ಯ ಕಲಶಾಭಿಷೇಕದ ಲೆಕ್ಕಡು ಗುರುವಾರ ಬಯ್ಯಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಯಕ್ಷಗಾನ ಆಟಣೆ ಆದಿತ್ತಂಡ. ಭಾಗವತರ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯಡು ಜಿಲ್ಲೆದ ಪುದರ್ಪುಯಿ ಕಲಾವಿದರಿದ್ದದ ಶಾಂಭವಿ ವಿಜಯ ಪ್ರಸಂಗದ ಆಟನುಗೊಪ್ಪು ತೋಜೈರು. ಊರ್ದ ಬೊಕ್ಕ ಸುತ್ತಮುತ್ತಲದ ಆಟದ ಅಭಿಮಾನಿಲು ಕುತ್ಯಾರು ಮೂಲದ ಬಿಟ್ಟು ಯಜಮಾನರು ಜಯರಾಮ ಶೆಟ್ಟಿ ಬೊಕ್ಕ ಸಂಸಾರದಕ್ಲು ಕುಟುಂಬದಕ್ಲು ಇದ್ದದ ಶಾಂಭವಿ ವಿಜಯ ಆಟದೆಯರು. ಹೋಗುವುದಕ್ಕೆ ಬಂದಿದ್ದೇನೆ. ಲೋಕೋತ್ತರ ವೀರನಾಗಿ 18 ಬ್ರಹ್ಮಾಂಡಕ್ಕೆ ಒಡೆಯನಾಗಿ ನಕ್ಷತ್ರ ಮಂಡಲದಲ್ಲಿ ಅಧಿಕಾರವನ್ನು ಸ್ಥಾಪಿಸಿ ದೇವತೆಗಳ ಪಂಕ್ತಿಯಲ್ಲಿ ಹವಿರ್ಭೋಜನವನ್ನು ಉಣ್ಣುತ್ತಿರುವಂತಹ ನಮ್ಮೊಡೆಯ ಸಾರ್ವಭೌಮಕ ಶುಂಭ ಅವನ ವಾಮಭಾಗವನ್ನು ಏರುವುದಕ್ಕೆ ಮಾತಾಯಿ ಸರಿಯಾದ ಉತ್ತರ ಕೊಡಬೇಕಾಗಿದೆ. ಕಾಡಿರುವವನಾದ ಕೈಗಳು ಒಪ್ಪಿರಿದು ಹೊರಟನಲ್ಲಿ ರಥಾರೋಹಿಯಾಗಿ ಕೈಯಲ್ಲಿ ಆಯುಧವನ್ನು ಹಿಡಿದು ಗಣತರವಾದಂತಹ ಕಾರ್ಯಕ್ಕೆ ಹೊರಟ ಬಂದಿದ್ದೇನೆ. ಲೋಕ ಸಂಚಾರಕ್ಕೆ ಹೊರಟಂತಹ ಚಂಡಮುಂಡರು ಕದಂಬಕಾಂತಾರದಲ್ಲಿ ಹೆಣ್ಣಿದ್ದಾಳೆ ಎನ್ನುವಂತಹ ವಿಚಾರವನ್ನು ಹೇಳಿದರು. ನಿನ್ನದು 7 ನನ್ನದು ಕೋಟಿ ನೋಡು.
ಅದನ್ನ ಲೆಕ್ಕ ಮಾಡು. ಕೋಟಿ ಯಾವುದು ಉಳಿಯಬಾರದು, ಅದಕ್ಕೆ ಬೇಕಾಗಿ ರಕ್ತೇಶ್ವರಿ ಆಗ್ತದೆ. ಕುಡರನಿ ತಾಂ ಮಲ್ಲ ಸುದ್ದಿಲು ಗಾಡಿ ಮಗರ್ದು ಪೆಟ್ಟಾಯಿನ ಕಾರದ ಕಲ್ಲು ಮಣ್ಣು ತಿಪ್ಪಂದೆ ಪೊಲ್ಲುದು ಇಲ್ಲಡೆ ಕಡಪುಡ್ನ ಕಡಬ ಸಮುದಾಯ ಆಸ್ಪತ್ರೆ ಕೋಡಿಂಬಾಳದ ಪುರುಷೋತ್ತಮ್ ಪಂತನರ್ನ ಕಾರು ಆಪರೇಷನ್ ಮಂತದ 14 ಕಲ್ಲದೆತ್ತಿನ ನೆಲ್ಯಾಡಿ ಆಸ್ಪತ್ರೆದ ವೈದ್ಯರು ಕುಡ್ಲಾಡ ಹೆಚ್ಚೊಂದುಪ್ಪುನ ಫಾಸ್ಟ್ ಫುಡ್ ಬೇರದಕ್ಲಿಡ್ದು ಸಾರ್ವಜನಿಕರಿಗೆ ಸಮಸ್ಯೆ ನಿರ್ಮಲ ದಿವಂದಿನ ಬೇರೊಲಿನ ನಾಡಪತ್ತದ ದೆಪ್ಪಾವನ ಕಾರ್ಯಾಚರಣೆ ಮೇ 7 ಶುರು ಅಕ್ಷಯ್ ಶ್ರೀಧರ್ ಕುತ್ಯಾರು ಮೂಲದ ಬೊಟ್ಟು ಬ್ರಹ್ಮಲಿಂಗೇಶ್ವರ ಸನ್ನಿಧಿಡ ಬ್ರಹ್ಮಮಂಡಲ ಡಕ್ಕೆಬಲಿ ಸೇವೆ ಮಹಾರಾಷ್ಟ್ರಡು ಮಂತ್ರಿ ಆದುಪ್ಪುನ ಮೂಲ ಬೊಟ್ಟುದಾರು ಮುಖ್ಯಮಂತ್ರಿ ಅವಡು ಧಾರ್ಮಿಕ ಸಭೆಟ್ ಶ್ರೀ ಕಾಳಹಸ್ತ್ರೇಂದ್ರ ಸರಸ್ವತಿ ಮಹಾಸ್ವಾಮೀಜಿ ಕುಡ್ಲ ಕೋಡಿಕಲ್ದ ಬ್ರಹ್ಮಶ್ರೀ ನಾರಾಯಣಗುರು ಧರ್ಮ ಪರಿಪಾಲನಾ ಮಂದಿರಡು ಮೇ 8 ನಾರಾಯಣ ಗುರುಕ್ಲನ ಮೂರ್ತಿ ಪ್ರತಿಷ್ಠೆ ಕುದ್ರೋಳಿ ದೇವಸ್ಥಾನದ್ದು ಕೋಡಿಕಲ್ಗೆ ನಾರಾಯಣಗುರು ಮೂರ್ತಿದ ಮೆರವಣಿಗೆ ಇಡಿಗಿನತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಡನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು